ಮಾತ್ರೆ ನಮಸ್ಕಾರ. ಯಾನಿಕ್ಲೆನ ಮೋಕೆದ ಪ್ರಸಾದ್ ಬಿರುವ. ಸೊ ಇನಿ ವ್ಲಾಗ್ ಮಲ್ತೊಂದುಲ್ಲೆ. ಇನಿ ವೀಕೆಂಡ್, ಅಂಚ ಔಟ್ ಸೈಡ್ ಪೋವೊಂದುಲ್ಲ. ಸೊ ತೂಕ ದೂರ ಪೂರ ವಾರ ಉಂಡು. ಬೊಕ ಏರು ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿರ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಇಂಚನೆ ಸಪೋರ್ಟ್ ಮಲ್ಪುಲೆ. ಮಾರ್ಕೆಟ್ ಪೋಯಿ ಮಾರೆ, ತರಕಾರಿ ಎತ್ತೊಂಡು ಬಸ್ಸಾಲೆ ಅವರು. ನೀನು ಮದಿಮೆ ಅತ್ತಲ್ಲ, ಅಂಜಿ ಫೈನ್ ಟೂರ್ ಹಾಕೊಂದಿಲ್ಲೇರು ಕಂಪೆನಿ. ವಾ ಬೇಲೆ ದಾಕ್ಲಿಲ್ಲೇರು ಗ್ರೂಪ್ದ ಬೇಲೆ ಅಂಚ. ಆನ ಮದಿಮೆಗೆ ರಾಚನ ಅಂಚ ಮುಲ್ದು ಅಲ್ಲ ಮುಲ್ಲು ಮೇರು ಕಿಶೋರ್ ಏರು ಗೊತ್ತನದೆ ತೂತಾರದ ಕ್ರಿಸ್ ಕಿಶೋರ್ ಆರು ಪಾಡಿ ಪೋಂದುಲ್ಲೇರು. ಆರು ಗುಡ್ಡೆಗೆ ಪೋಂದಿಲ್ಲ. ಗುಡ್ಡೆಗೆ ಪೋಂದುಲ್ಲೇರು. ಇಂದು ಏಷ್ಯಾ ರೆಸ್ಟೋರೆಂಟ್. ಇಂದು ತೂದಿಪ್ಪಾರು ನವೀನ್ ಕುಲಾಲ್ ಮರಮ ಮೇರು ದಾತನ ಮಲ್ತೊಂದುಲ್ಲೆರ್. ತೂದಿಪ್ಪಾರ್ ತುಲೆ ಆರ್ ತೊಟ್ಟೆರ್ ದಾದನ ದೆತ್ತೊಂದೆರ್. ಇಂದು ಶೈಲೇಶ್ ಎಂಕಲ್ನ ಬಾರಿ ಸ್ಟೈಲ್ ಆಯರಿ ನೀ, ಪೊರ್ಲ ಆಯರಿ ನೀ, ಮದಿಮೆ ಆಯರ್ ಅಲ್ಲ, ಬಾರಿ ಪೊರ್ಲಾತೆ. ಪ್ಲಾಂಟ್ ಒಂದು ಪೇಂಟ್ ಹಾಕೋದು. ಆ ಪ್ಲಾಂಟ್ ಅವರ ಮೇರು ಮದಿಮೆ ಆಯರಿ ಅಲ್ಲಿಂದ. ಫುಲ್ ಸೆಲೂನ್ ಪೂರ ಉಂಡು, ಮೊಬೈಲ್ ಶಾಪು ಪೂರ ಉಂಡು. ವೀಕೆಂಡ್ ವೀಕೆಂಡ್ ಎಂಕಲ ಒಂಜಿ ಜನ ತಾಲಿ ಒಡೆ ಪೋಯಂದಿಜ್ಜಿ. ಆಯ್ ಅಂಚೆನೆ ಹೊರವರ ಮಿಸ್ ಆವೊಂದಿಪ್ಪೆ ಗಡಿ ಗಡಿ. ನಾನು ಜೋಕ್ ಲೆಕ್ಕ ಕೈಟ್ ಪತ್ತೊಂದು ಇಪ್ಪೊಡು, ಅಲ್ಪ ಪೋಯಂದು ಗೊತ್ತಿಜ್ಜಿ. ರಾನ ರಾಸನ ಮದಿಮೆ ಉಂಟ, ಫುಲ್ ಲೈಟಿಂಗ್ಸ್ ಪೂರ ವಾಡ್ತೀರು ಮಾರೆ. ಫುಲ್ ಲೈಟಿಂಗ್ಸ್ ಪೂರ ವಾಡ್ತೀರು ರಾಸನ ಮದಿಮೆಗೆ ಅಂಚ ಫುಲ್ ಲೈಟಿಂಗ್ಸ್. ಡೈರೆಕ್ಟರ್ ಡೈರೆಕ್ಟರ್ನ ಮದಿಮೆಗೆ. ಎಂಕುಲು ಇತ್ತೆ ಪೋಂದೆಲ್ಲ hyper market big and fair. ಎಂಕುಲ ರೋಹನ್ ರೋಹನ್ ಮೇರೆ ರೋಹನ್ ಮೇರ್ ಬೈದೇರಿ ಶಾಪಿಂಗ್. ಹಿಂದಿ ಜ್ಯೂಸ್ ವಾತೊಂದು ಖಾಲಿದ ಲೆಕ್ಕ. ಅವು ಪಿಡಿಕೆ ಪಾಡ್ನ ಮಿಕ್ಸ್ ಮಲ್ತ್ ಪಾಡ್ನ ಎಣ್ಣೆಗೆ ಆಪಲ್ ಜ್ಯೂಸ್ ಮಾತ್ರ ಪಾರ್ನ ಮಾತ್ರ ಗ್ಯಾರಂಟಿ ಅಲ್ಲ. ಅವು ಟಾನಿಕ್. ಉಂಗೆಲ್ ಮೀನು, ಉಂಗೆಲ್ ಮೀನು. ಒಂಜಿ ಮೀಸಿದು ನೀರು. ಒಂದು ಅಂಚೆನ ಬೊಲ್ಲೆಂಜರಿ, ಒಂದು ಬೊಲ್ಲೆಂಜರಿ, ಒಂದು ಎಟ್ಟಿ. ಮೂಲು ಎಟ್ಟಿ ಉಂಡು. ಒಂದು ಒಂದು ಓ ಎಟ್ಟಿ, ಒಂದು ಪೊಡಿ ಎಟ್ಟಿ. ಬೊಡಿ ಎಟ್ಟಿ. ಒಂದು ಮಲ್ಲ ಎಟ್ಟಿ. ಮಲ್ಲ ಎಟ್ಟಿ. ಹಾ, ತೊರಕ್ಕೆ ಒಂದು, ತೊರಕ್ಕೆ ಒಂದು ಇಂಚಿನ, ಒಂದು ತೊರಕ್ಕೆ ಒಂದೊಂದು ಇಂಚಿನ. ಮೊಬೈಲ್ ತೆತೊನ್ಗ ಎಡ್ಡೆ ಉಂಡು ಐಫೋನ್ 10X. ಎಂಚ ಏನ ಬಣ್ಣ ಕೇಳುವಾರ original just 256 GB. ಏದು ಆನ್ಲೈನ್ ಏದಿ ಬಳಿಕ ಇಂತ ಕಮ್ಮಿ ಆಗ್ತದೆ. ಒಂದು ಐಫೋನ್ 10 ಆಗ್ತದೆ. ಐಫೋನ್ 10. 13 ಪ್ರೋ ದಾರ ಕಮ್ಮಿ ಏನಂದರೆ. 13 ಪ್ರೋ ಬುಡಂಜ ಮಾರ್ಕೆಟ್ ಬರಂದಿಪ್ಪುನ ಕಮ್ಮಿ ಆಗ್ತದೆ. ಓಕೆ, ಇತ್ತೆ ವಲಸೆ ಪೋವೊಂದುಲ್ಲ ಸಿರಾಜ್ ರೆಸ್ಟೋರೆಂಟ್. ಸಿರಾಜ್ ಜವನೆರ್ ಪೋದು ಕುಲ್ದೇರು ಒಂಜಿ ರಡ್ಡ್ ಮೂಜಿ ಜನ. ಸಿರಾಜ್ ರೆಸ್ಟೋರೆಂಟ್. ಓಕೆ, ಜವನೆರ್ ಕುಲೊಂದೆರ್ ಪೂರ. ಆಟ ಮಲ್ಪುಗ ಅವು ಒಂಜಿ. Yes. Come on, right. Al Siraj restaurant. रोटी है, परोठा है, चपाती है. ಅವ ಸೇಮದಟ್ಟೆ ಮಾತಾಡಕ್ಲ. ಸೊಪ್ಪು ಮಟನ್ ಏದು ಬೋಡಿಯಾ? ಮೂಜಿ ಮೂಜಿ ಮೂಜಿ. तीन मटन कढ़ाई. तीन मटन कढ़ाई और छः छः प्लेट इडियप्पा. तीन मटन. हाँ तीन मटन और कुछ गोभी मंचूरियन, गोभी 65, मशरूम मसाला। अव बोड़ा मटन मंचूरियन। चने का दाल चना चिकन मंचूरियन दो। वो चिकन मंचूरियन। हाँ। और 3 मटन कढ़ाई। हाँ। 6। ठीक है, ओके। ಸಲಾಡ್ ಬರ್ತದೆ। स्प्राइट स्प्राइट ಬರ್ತದೆ। ಬೊಕ್ಕ ಚಿಕನ್ ಮಂಚೂರಿಯನ್। ಬತ್ತುಂಡು ಸೇಮದಡ್ಡೆ ಬತ್ತುಂಡು, ಸೇಮೆದಡ್ಡೆ ಬತ್ತುಂಡು ಮಂಚೂರಿಯನ್। Red red. ಸೇಮೆದಡ್ಡೆ ಬಾರಿ ತೆಲ್ಪು ಮಾರೆ ಸೇಮೆದಡ್ಡೆ ಅಲ್ಲ? देखो ना। ಬಾರಿ ತೆಲ್ಪಾತನು, ಬಾರಿ ತೋರದ ಒತ್ತೇನ ಅಂತ। ನೆಕ್ಸ್ಟ್ ಸೇಮೆದಡ್ಡೆ ಎಲ್ಲ ಕೋರಿಲಾಗೆ ಒಮ್ಮೆ ಒಂಜಿ ಪೆರಡಿಂಗ್ ಉಂಡಿಗೆ ಐನು ಕೆರೊಡೆಲ್ಲ ಅಂಜಿ। ನೆಕ್ಸ್ಟ್ ಬರ್ತದೆ। ಆ ಅಲ್ಲ ಬತ್ತಂಡು special chicken manchurian special. Okay okay. ये वाला, ये वाला जल्दी होता है ना? चिकन मंचूरियन टेस्ट आप मस्त। हम भी देख रहा हूँ क्या ये ग्रेवी नहीं था, इसलिए उनको बाद में। ರಾಸನೇ ಪೆರಡಿಂಗ್ ಒಂಜಿ ಕೇರ್ಪುನ ಓಲ ಕಟವಾರದೆಗೆ। भले सही भले। किन्नी किन्नी मल्ला। ನೆಲ್ಲಿಯ ಉಬಾರ್ದ ಕಿನ್ನಿ। किन्नी ಅಂದು। ಆ? ಮತ್ತೆ ನವೀನರೇ, ಕಿನ್ನಿ ಕೊಂಚ ಇಲ್ಲಿಗೆ ಕಿನ್ನಿ ಅವಲ್ಲ? ಎಲ್ಲಿಯ ಕಿನ್ನಿ ಬೋಡು? ಕಿನ್ನಿ ಲಾಕಿ ಅವಳು। ಲಾಕಿ ಮಿನಿ ಎಲ್ಲಿಯ? ಇತ್ತನ ಮಿನಿ ಒಲ್ಲ। ರಾದೆವು। ರಾಧೆ ಹತ್ತು ಇದು ಕಿನ್ನಿ ಒಂದು ಇಲ್ಲಿ ಲಾಕಿ ಲಾಕಿ ಗೊತ್ತ ಗೊತ್ತಾಗ್ತದೆ। ಗುಡ್ ಮಾಡ್ಬಿಟ್ಟು ಸರ್। చెప్పున బజ్జి। ಏನು ಜಪ್ಪುನ? ಅಂದೆ ಊರುಬೋದು ಮಾರ್ಚ್ ಕೆಲವು ಈನ ಕೆಲವು ಕ್ಷಣ ಕ್ಷಣ ಇಚ್ಚಿನ ಚೆಕ್ ನಾನು ಪೆದ್ದ ಅಡಿಗೆ ಗೊತ್ತೇ ಕೂಡ ಈನ ಕೆಲವೇ ಕೆಲವು ವರ್ಷ ಏಪ್ರಿಲ್ ಬೋಂದುಲ್ಲೇರು ನವೀನೇರು ಊರುಗು ಕಂಪೆನಿ ಬುಡ್ದು। ವಾರದ ಮಾತುಕತೆ ನವೀನ್ ಜೊತೆ। ಬಾರಿ ಸ್ಲೋ ರೀ। ಪೂರ ಖಾಲಿ ಅಂಡ, ಅದೇ ಪೂರ ಖಾಲಿ ಅಂದು ಮಾತ್ರ. ಅದು ಸೇಮದಂಟೆ ಒತ್ತಾರೆ ಜನ ಜೇರಿಗೆ। ದೀಪಲ್ಲ ಒಂದು ಏನು? ಈ ರೂಪಾಯಿಂದ ಸೇಮದಂಟೆ ಬಿರವಲ್ಲಿ ಬಿರವಲ್ಲಿ ಬಿರವಲ್ಲ ಗೆರವಲ್ಲಿ। ಒತ್ತು ದೀಪ ಏರೆ ಇನ್ನೇತು ಗುಡ್ ಬಂದರೆ। ಇರುತ್ತೆ ದಪ್ಪ। ಒತ್ತುನ ದಪ್ಪ। ಐಕ್ ತೋರದಾಕ್ಲಿ ನೋಡು ತೆಲ್ಪಾರು। ಅಲ್ಲ ದೋಸೆ ದೋಸೆ ಫಿನಿಶ್ ಆಂಡ್ ಪೂರ ಆಲ್ ಫಿನಿಶ್ ಆಂಡ್ ಪೂರ ಸೇಮದಡ್ಡೆ, dosa, mutton kadai, gobi manchuri, chicken manchurian ಪೂರ, ರೈಟ್ ಮ್ಯಾಂಗೋ ಜ್ಯೂಸ್ ಪೂರ। ವೀಕೆಂಡ್ ಇನಿ ಫುಲ್ ಎಂಜಾಯ್ ಆಂಡ್ ಅವನೇ ಫುಲ್ ಎಂಜಾಯ್ ಮಲ್ತೇರಿ। ಸೊ ಈ ಬ್ಲಾಗ್ ನಿನಗೆ ಎಂಡ್ ಮಲ್ತೊಂದುಲ್ಲೆ। ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಯರ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಇಂಚೇರ್ ನಿಕ್ಲೆ ಸಪೋರ್ಟ್ ಕೂಡ ಬೋಡು ಎಂಕ್ಲೆ ಮಸ್ತ್। ಸೊ ಸೊಲ್ಮೆಲ್।